ಅಳಕೆ ಪೆರಾರದ ಪಂಜುರ್ಲಿ ಸಾನ ಜೀರ್ಣೋದ್ಧಾರದ ಪೊಸತಾತಂಡು ಪೊಸ ಸಾನದ ಬ್ರಹ್ಮ ಕಲಶ ಇಂಚಿ ಪನ್ನಡತದ ಪಂಜುರ್ಲಿ ಬೊಕ ಜುಮಾದಿ ಬಂಟೆರೆಗ್ ನೇಮ ಕುರಿಯರು ತುಳುನಾಡದ ಹೆಚ್ಚಿನ ಕಡೆಟ್ ಜಾಗಿದ ಕುಟುಂಬ ಗ್ರಾಮ ಮಾಗಣ್ಯದ ದೈವಲಿನ ಸ್ನಾನ ಮಾಡಲು ಜೀರ್ಣೋದ್ಧಾರದ ಪೆರಗ ಪ್ರತಿಷ್ಠೆ ನಡಪಾದ ಕಲಶಾಭಿಷೇಕ ಇಸೆ ಸನೆ ಮಾತಂಡ ವರ್ಷಾದಿ ಕೋಲ ನೇಮ ಕುರೊಂದು ಪತ್ತನಾಜಗಾನಗ ದೈವಲಿನ ಇಸೇಸ ಸೇವೆಲು ಅಕಿರಿಯವನ್ನುಂಡು ನಮ ನಂಬಿಂಚ ಸತ್ಯಲು ನಮನು ಪೋಯಿನವಲು ಬತ್ತಿನವಲು ಕಾತುಕೊರುವ ಪಂಪನ ಮಾಮಲ್ಲ ನಂಬಿಕೆಡು ಭೂತಲಿನ ನಮ್ಮೊಂದು ಬೈದೆರು ಸ್ನಾನ ಮಾಡ ಕಟ್ಟಾದೆರ ಐಕ ಸರಿಯಾದ ದೈವಲು ನರಮಾನ್ಯಗಾವಡು ನಾಲ್ಕಾರ ನಡೆಕಾವಡು ವಾವೊಂದು ತರದ ದೋಷ ಬರನಂಚ ಸೂರ್ಯ ಚಂದ್ರರ ಇತ್ತಿಕಾಲ ಮುಟ್ಟ ಕಾತು ಕವರುವೆಂದು ಅಭಯ ಕೊರೊಂದುಲ್ಲ ಅಲಕೆ ಪೆರಾರದ ಪಂಜುರ್ಲಿ ಸಾನ ಜೀರ್ಣೋದ್ಧಾರಾದ ಹೊಸ ಸಾನ ಲಕ್ಕದೊಂದುದುಂಡು ಇಂಚಿಪ್ಪ ದೈವಲನ ಪೆರಪ ಪ್ರತಿಷ್ಠೆ ಬ್ರಹ್ಮ ಕಲಶ ಬಕ ನೇಮ ನೆರೆ 4 ದಿನ ನಡೆತಂಡು ವಾಸ್ತು ಪೂಜೆ ಸೇರಿನಂಚ ಧಾರ್ಮಿಕ ಬೇತೆ ಬೇತೆ ವಿಧಿ ವಿಧಾನಲೆ ನಡಪಾದ ದೈವಲೆನ ಪ್ರತಿಷ್ಠೆ ಕಲಶಾಭಿಷೇಕ ಶುರುವಾದ ಅಖೀರಿಗೆ ಬ್ರಹ್ಮ ಕಲಶದ ಅಭಿಷೇಕ ಮಲ್ತದ ಇಸೇಸ ತಂಬಿಲ ಪೂಜೆ ಮಲ್ತೆರ ಬ್ರಹ್ಮ ಬಲಾಂಡಿ ಬೊಕ ಉಲ್ಲಾಕುಲು ದೈವಲೆನ ಮುಖಾಲ್ದಿ ಬಾಲಕೃಷ್ಣ ಶೆಟ್ಟಿದು ಮಾಲ್ಟೆಡ್ ಅಳಕೆ ಪೆರಾರ ಕುಟುಂಬಸ್ಥರನ ಈ ಸೇವೆಡ್ ಕುಟುಂಬದಕ್ಕಲು ಭಕ್ತಿ ರೀತಿದ ಶ್ರೀ ದೈವಲನ ಇಂಬು ನಟ್ಟೊಂದು ನುಪ್ಪು ಪ್ರಸಾದ ಸೇವೆ ಪಾಲ್ಗೊಂಡಿರು ಬ್ರಹ್ಮ ಕಲಶದ ರಾತ್ರಿ ಬೊಕ್ಕ ಮನದಾನಿ ರಾತ್ರಿ ಪಂಜುರ್ಲಿ ದೈವದ ನೇಮ ಐತ ಮನದಾನಿ ಜುಮಾದಿ ಬಂಟೆರನ ನೇಮ ನಡೆತಂಡು ಉಳ್ಳಾಕ್ಲಿಗ್ ಓಮನ್ ಚಜ್ಜಾಯ ಅಟ್ಟಣೆ ಆದಿತ್ತಂಡು.